ತುಳುಕೂಟ ಕುಡ್ಲ ಮಂಗಳೂರು ವತಿಯಿಂದ ನಗರದ ಮಂಗಳಾದೇವಿ ದೇವಸ್ಥಾನದ ಸಭಾಂಗಣದಲ್ಲಿ ಭಾನುವಾರ ವರ್ಷದ ಪರ್ವ ಮತ್ತು ಧರ್ಮಸ್ಥಳ ರತ್ನವರ್ಮ ಹೆಗ್ಗಡೆ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡೆಯಿತು. ಮಂಗಳೂರು ಮೇಯರ್ ದಿವಾಕರ್ ಪಾಂಡೇಶ್ವರ್ ಅವರು ಸಮಾರಂಭವನ್ನು ಉದ್ಘಾಟಿಸಿ ಇಂದಿನ ದಿನಗಳಲ್ಲಿ ತುಳು ಭಾಷೆಗೆ ಹೆಚ್ಚಿನ ಪ್ರಾಧಾನ್ಯತೆ ದೊರಕ್ತಾ ಇದ್ದು ಎಲ್ಲರೂ ಭಾಷೆ ಸಂಸ್ಕೃತಿ ಉಳಿಸುವ ನಿಟ್ಟಿನಲ್ಲಿ ಶ್ರಮಿಸಬೇಕು ಅಂತ ಹೇಳಿದ್ರು. ಬೇಲಿ ಕೃತಿಗೆ ಅಕ್ಷತರಾಜ್ ಪೆರ್ಲಾ, ಪುಂಚದ ಮಣ್ಣು ಕೃತಿಗೆ ರಾಜಶ್ರೀ ಟಿ ರೈ ಪೆರ್ಲಾ, ಮಲೆನಾಡ ಗಂಧರ್ವೆ ಕೃತಿಗೆ ಪಿ ಸುಂದರ ಶೆಟ್ಟಿಗಾರ್ ಪೆರ್ವಾಜೆ ಕಾರ್ಲಾ ಅವರಿಗೆ ರತ್ನವರ್ಮ ಹೆಗ್ಗಡೆ ಪ್ರಶಸ್ತಿ ನೀಡಿ ಗೌರವಿಸಲಾಯಿತು. ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರಾಗಿರುವ ಲೀಲಾಕ್ಷ ಬೇಕರ್ಕೇರ, ಚೇತಕ್ ಪೂಜಾರಿ, ನಿಟ್ಟೆ ಶಶಿಧರ್ ಶೆಟ್ಟಿ ಅವರನ್ನ ತುಳುಕೂಟದ ಪರವಾಗಿ ಶಾಲು ಹೊದಿಸಿ ಸನ್ಮಾನಿಸಲಾಯಿತು. ತುಳುಕೂಟ ಅಧ್ಯಕ್ಷ ಬಿ ದಾಮೋದರ್ ನಿಸರ್ಗ ಅಧ್ಯಕ್ಷತೆ ವಹಿಸಿದ್ರು. ಶ್ರೀ ಮಹಾತೋಬಾರ ಮಂಗಳಾದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರ ಪಿ ರಮಾನಾಥ ಹೆಗ್ಡೆ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸದಸ್ಯರಾಗಿರುವಂತಹ ಲೀಲಾಕ್ಷ ಬೇಕರ್ಕೇರ ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದರು. ಈ ವರ್ಷದ ಒವೇ ಕಾರ್ಯಕ್ರಮ ನಡೆತಿಜ್ಜಿ ನಮ್ಮ ಚೌತಿ ಅವಾರ್ಡು, ಅಷ್ಟಮಿ ಅವಾರ್ಡು ಅವೇ ರೀತಿ ಈ ವರ್ಷದ ಪರ್ಬದಲ ಕಾರ್ಯಕ್ರಮ ನಡೆತಿಜ್ಜಿ. ಇನಿ ಒಂಜಿ ಸಾಂಕೇತಿಕ ಅದು ಒಂತೆ ಜನ ಸೇರಿದು ಈ ಕಾರ್ಯಕ್ರಮವನ್ನು ಮಂತಂದುಲ್ಲಾರು ನಿಕ್ಲಿಗೆ ಏನು ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಈ ಕೊರೋನಾದ ಸಮಯದಲ್ಲಿ ನಿಕ್ಲು ವರ್ಷದ ಪರ್ಬ ಕಾರ್ಯಕ್ರಮವನ್ನು ರದ್ದು ಮಂತಿಜಾರು. ಅವೇ ರೀತಿ ಈ ಯಾನು ಒಂಜಿ ನಮ್ಮ ದಯಾನಂದ್ ಕತ್ತಲ್ ಸರ್ಗೆ ಅಭಿನಂದನೆ ಸಲ್ಲಿಸೋಂದುಲ್ಲೆ ಈ ಪೊರ್ತರು ಒಯ್ಕು ಬಂಡ ತುಳು ಲಿಪಿನ ಕನಪಡೀಟ್ ಆರು ಒಂಜಿ ಮಸ್ತ್ ಪ್ರಯತ್ನ ಅಂತಂದುಲ್ಲೇರು. ಆರು ನಿಜವಾದ ಒಂಜಿ ಅಭಿನಂದನೆ ಸಲ್ಲಿಸೋಂದುಲ್ಲೆ. ಇತ್ತೆ ಊಲ್ ತೂಂಡಲ ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಅವಲವಲು ಒಂಜಿ ಫಂಕ್ಷನ್ ಆವೊಂದುಂಡು. ಒಂದು ನಿಜವಾದ ಎಂಗ್ಲ ತುಳುತೇರಿಗೆ ಒಂಜಿ ಮಲ್ಲ ಒಂಜಿ ಹೆಮ್ಮೆದ ವಿಷಯ. ಅವೇ ರೀತಿ ಈ ಕಾರ್ಯಕ್ರಮನ ಇಂಚನೆ ಮುಂದುವರಿಸಂದು ಪೋಲೆ ಇನಿ ತೂರ ಪಂಡ ಪೂರ ಏತ ಸಮ್ಮೇಳನ ನಾನ್ ಅವು ಒಂದೇತ ಆಶ್ರಯ ಆತಿ ಐಟಿಡ್ ಬಕ್ಕ ಅಕ್ಕಿಲ ತುಳುಕೂಟ ಒಕ್ಕೂಟ ಅಂಡ ಐಕ್ ತಾನ್ ಕೊರ್ತಿನ ನಮ್ಮ ತುಳುಕೂಟದ ಅಧ್ಯಕ್ಷರು ಇನ್ನಿಲ್ಲ ದಾಮೋದರ್ ನಿಸರ್ಗಿ 27 ವರ್ಷದಿಂಚಿ ನಿರಂತರ ಒಂದೇತ ಅಧ್ಯಕ್ಷರಾದಿತ್ತಂಡಲ್ಲ ಎಂಕಲ್ ಓಲ ಕಾರ್ಯಕ್ರಮ ಮನ್ಪುನಾಂಡ ಆರ್ ಎಂಕಲೇನು ಆ ಕಾರ್ಯಕ್ರಮ ಅಂಚತ್ತು ತಿದ್ದಿದ್ ಬತ್ತದ ಎಂಕಲೇನು ಸಮ ಮಂತು ಕೊನಪಿನ ಅಧಿಕಾರ ಅದೇ ಪಂಡ ಆರ್ನ ಬಾರಿ ತೂಕದ ಪಾತ್ರೆರ ಆರ್ ಪಾತ್ರೆನು ಕಡಮೆ ಅಂಡ್ ಆರ್ನ ಪಾತ್ರೆಡ ಆತು ತೂಕ ಉಂಡು ಅಂಚೆ ಅದು ಹಿರಿಯರ್ನ ಏನ ನಿಕಲ್ನ ಆಶೀರ್ವಾದ ಇನಿ ದಾಲ ಇನ್ನಿ ತುಳು ಏತುಲ ಐತೆ ಇದೋರ್ಪಂಡು ಇನ್ನಿ ಲಿಪಿತ ವಿಷಯಡೆ ಪೋಂದುಂಡು ಎಡ್ಡೆ ವಿಷಯ ಅಲ್ಲ ದಾಪಂಡ ಒಂದು ಪೂರ ಒಂಜಿ ಬಕ್ಕ ನಮ್ಮ ತುಳು ಭಾಷೆಗೆ ಒಂಜಿ ಮಲ್ಲ ಆಧಾರ ಕೊರ್ತಿನ ಸ್ತಂಭ ಓ ಬಂದ ತುಳುಕೂಟ ಕುಡ್ಲ. ಈ ತುಳುನಾಡು ಏತು ಜನ ವೀರ್ಯರ್ನ ಕುಳಿತೇರು, ಸಾಮಾಜಿಕವಾದ ಏತು ಜನ ಪೊಳಪಾಠ ಮಲ್ತಿನ ಕುಲುಲ್ಲೇರು ಇತ್ತೇರು. ಒಂದು ಮಾತ ಗೊತ್ತು ಜಿನ್ನಾಂಡ ಈ ಹಿನ್ನೆಲೆಯಲ್ಲಿ ನಂಗೆ ತೆರೀಜಿನ್ನಾಂಡ ಉದಾಹರಣೆಗೆ ನಮ್ಮನೆ ಒಂಜಿ ಇಲ್ಲಲ್ದ ಕುಟುಂಬದ ಬತ್ತಂಡಲ್ಲ ಐಟಿ ಏರು ದುಂಬುಡು ಪುದರ್ ಹೋಯಿಂಚಿತ್ತಿನ ಕೊಡು ವಾವಾ ಕೆಲಸೋಡು ಸಾಧನೆ ಮಲ್ತಿದಿನ ಕೊಡುಲ್ಲೇರು ಅಖಿಲ ವಿಷಯ ಅಂಡಲ ಪನ್ನೆಂಡ ಈ ಇದ್ದದ ಜೋಕುಲಿಗೆ ಒಂಜಿ ಉಮೇದು ಪುಟ್ಟುಂಡು ಉತ್ಸಾಹ ಆಪುಂಡು ಅಂಚಾದ ಪುನಃ ತುಳುತ ಮಿತ್ ಅಭಿಮಾನ ಪುಟ್ಟುಂಡು ತುಳುಕಾದ ಅಖಿಲೆಗೆ ಕೆಲಸ ಮಲ್ತಾರೆ ಸಾಧ್ಯ ಉಂಡು. ಅವು ಏತೋ ಅರಸಲಾಗೋ ಪೋತೇರು ನಾಗಬ್ರಹ್ಮ ದೇವರನ ಸಂಕಲ್ಪದ ಪ್ರತಿಫಲ ನಮ್ಮ ಈ ತುಳುವ ನಾಡು ಪಟ್ಟದ ಪೆರುಮಳಾದ ಪುಗರ್ತೆ ಪಡಿನ ಯಾನ ಪುಟ್ಟನಗನೆ ಅರಸು ಅದು ಪುಟ್ಯ ಪಂಡಡಲ ತಪ್ಪ ಒಂದು ಎನ್ನ ಸಜ್ಜನಿಕೆ ದೌರ್ಬಲ್ಯ ಪಂಡದು ಎನ್ನಿಯಾರ ತತ್ತನೆ ಬುದ್ಧಿ ತತ್ತದಿಂದ ಗೊತ್ತಿಜ್ಜ ತತ್ತಂಡ ಇನ್ನು ಸರಿ ಮಲ್ಪುಂಡು ಪಂಡದು ಅರ್ಥ ಇಜ್ಜಿಂಡ ಐಕ್ ಅವಕಾಶ ಇಜ್ಜಿಂದ ಅರ್ಥ ಇತ್ತೆ ಯಾನಕೇನ್ವೆ ರಾಣಿ ಅಪ್ಪಲು ತಿರುಗುನ ಪೂತ ತೋಟನ ಕೊಗ್ಲೆ ತಾನೇ